ಪೊಂಜೋಲಿಗೆ ಪೊಣ್ಣು ಜೋಕ್ಲಿಗೆ ಕಂಬಳ ಕ್ಷೇತ್ರದ ಗಿಡ ನಂಚಿತ್ತು ಅವಕಾಶ ತಿಕ್ಕುವ ಪನ್ಪಿನವು ತಿಕ್ಕರ ಬಲ್ಲಿ ಪನ್ಪಿನ ಎನ್ನ ಉದ್ದೇಶ ದೈವಾರಾಧನೆ ನಡೆಸರಾದು ಅವೇನು ಗೆತ್ತೋನ ಹೇಳ್ತೆ ಇರುತ್ತ ಬೆಲ್ಬತ್ತಂ ಪಾರ್ನ ಮಲ್ಲ ಸಂಗತಿ ಹತ್ತು ಇಂಪಾರ್ಟೆಂಟ್ ಅವು ಹತ್ತು ಪೊಡಿಂಜೋಗ್ಲ ನಮ್ಮ ಅವೇನು ಪೂರ ಕಂಬಳಗ ಮಲ್ಪರ ಆಪುಣ ಆಪುಜಿ ಈತ ನಮ್ಮ ನಿಗುಲತ್ತೆ ಪೊಡಿಂಜೋಗ್ಲ ನಿಗುಲು ಇಲ್ಲಡ ದೀಪ ಪೊತ್ತವಾರ ನಿಗುಲು 30 ದಿನ ಪತ್ತವಾರ ಅಜ್ಜಿ ಕೆಲವು ದಿನ ನಿಗುಲು ಪತ್ತವಾರ ಅಂಜನೆ ನಿಗುಲು ಐಟು ಓಡಿವಾರ ಒಂದಲ್ಲ ಸೇಮ್ ಅಂಜನೆ ಅಂಚೆ ಅದು ಪನಗು ದೇಹಗಿನ ಬೊಡ್ಚಿನ ಪಿನ ಸಂವಿಧಾನ ಹಕ್ಕುದ ಪಂಡತ್ತ ಬಲ್ಲಿಂದ ಅರತ್ತು ಪೊಡಿಂಜೋಗತ್ತೆ ರೆಸ್ಲಿಂಗ್ ಇತ್ತು ಯಾನು ಕ್ರೀಡಾಪಟು ಅನ್ಬೇಕು ಕೆಲವು ರನ್ನಿಂಗ್ ಮ್ಯಾರಥಾನ್ ತುಂಬ ಪೊಡಿಂಜೋ ಕಲ್ತು ಅಂತಿದ್ದಾರೆ ಇತ್ತ ಮ್ಯಾರಥಾನ್ ಮಲ್ಪೇರು ರೆಸ್ಲಿಂಗ್ ತುಂಬ ಪೊಡಿಂಜೋ ಮಲ್ತು ಅಂತಿದ್ದಾರೆ ಮಲ್ಪೇರು ಕೆಲವು ಇತ್ತ ಬಾಕ್ಸಿಂಗ್ ಪೊಡಿಂಜೋ ಮಲ್ತು ಅಂತಿದ್ದಾರೆ ಕಬಡ್ಡಿಗೆ ಒಬ್ಬರು ಊರಾಗ ಮಲ್ಪೇರು ತಂಜೆ ಒಂದಲ್ಲ ಮಲ್ಪರ ಬಲ್ಲಿನ ಪಿನ ಮಲ್ಪೋಲಿ ಮಲ್ಪರ ಆಂಡ ಒಂದು ದೈವಾರಾಧನದ ಒಂದು ರೆಸ್ಟ್ರಿಕ್ಷನ್ ಆಯ್ಕೊಂಡು ಅದಕ್ಕೆ ಅದು ಯಾನಂಡ ಯಾನ ಸಂಪ್ರದಾಯ ಕಮಲದ ಅಧ್ಯಕ್ಷ ಯಾನು 32 ವರ್ಷ ಆ ಆರಾಧನೆ ಹೆಂಗೆ ಏನಂದು ಗೊತ್ತುಂಡು ಅಂಚೆದು ಪನ ಯಾನಕ್ಕೆ ಸಪೋರ್ಟ್ ಇಜ್ಜನ್ನ ಯಾನ ಪೊಡಿಂಜ ಗಿಡ ಎರಡೆಲ್ಲ ಮನ್ಪೆ ನಿಗುಲೊಂಜಿ ಗಮ್ಮತ್ತು ಗಿಡ ಅಲ್ಲೇ ಪಡೋಂಡ ಎಂಗೆಲ್ಲ ಆಪುಣ ಒಂಜಿ ಸೇರ್ ತೋಜ ಹೊಡಂತ ಕುದಿಟ್ಟು ಅಲ್ಪ ಟ್ರಯಲ್ ಅಲ್ಪಲ್ಲ ಗಿಡ ಅಲ್ಲೇ ಬೊಕ್ಕ ಕಮಲೋಡು ಗಿಡವನ್ನು ಆತಂಜಿ ಸಮಂಜಸ ಹತ್ತು ಅನ್ಪಿನ ವಿಷಯ ಮಾತ್ರ ಬೊಕ್ಕದಲ್ಲ